ಏಕಲ್ಲ ಪಟ ಗಿಡೇ ತೋರ್ಸಾಡಿ ಗೊತ್ತುಂಟು ಪುಡಪುಂಡೆ ವೆರಿ ಪೂಜೆ ಮಾಮ ಬುಡಪ್ಪರ ನಿಖಿಲ್ ಜಾಸ್ತಿ ಆಕಳ ಬಗ್ಗೆ ಥಿಂಕ್ ಮಾಡ್ತದ ಆಲ ಯೂಸ್ ಇಚ್ಚಿ ಬಿಕಾಸ್ ಆಕಳನ ಕೆಲಸನೇ ಅವು ಆಕಳೇನ ಇಂಪ್ರೆಸ್ ಮಂತಂದು ಕೂಡ ನಮ್ಮ ಕೆಲಸ ನಮ್ಮ ಅಂತಾರೆ ಆಪುಜಿ ಸೊ ಜರ ನನ್ನ ಸಬ್ಸ್ಕ್ರೈಬ್ ಅಂತದ್ ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಾತರಿಗಳ ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಎಂಚೋಲರ್ ಮಾತರ್ಲಿ ನಾನು ಹುಷಾರುಳ್ಳೆ ಇನ್ನೆಂಕ್ಲ ಅಂಗಡಿ ಪೂಜೆ ಬೈಯಡ್ ಭಟ್ರು 4 ಗಂಟೆ ಬುಕ್ಕ ಬರ್ಪೆ ಪಂತೇರು ಸೊ ಐಕು ದುಂಬು ಅಂಗಡಿ ಪೂರ ಕ್ಲೀನ್ ಮಂದಿಲೋಡು ಎಂಕ್ಲ ಎದುರು ಅಂಗಡಿ ಕ್ಲೀನ್ ಆಂಡ್ ಆಲ್ಮೋಸ್ಟ್ ಇತ್ತೆ ಎನ್ನ ಅಂಗಡಿ ಸ್ಟಾರ್ಟ್ ಮಾಡ್ಕೊಡತ್ತೆ ಬಲೆಪುರ ಉಂಡು ಬಲೆಪುರ ತೆತ್ತದು ಕ್ಲೀನ್ ಮಂತಿಲೋಡು ಆ್ಯಂಡ್ ಐನತಿ ವ್ಲಾಗ್ಡ್ ಮ್ಯಾಕ್ಸಿಮಮ್ ಕವರ್ ಮಾಡ್ತಾರೆ ಟ್ರೈ ಮಾಡ್ತೇವೆ ವ್ಲಾಗ್ ಲಾಸ್ಟ್ ಮುಟ್ಟ ತುಲೆ ವ್ಲಾಗ್ ನಿಕ್ಲಿಗೆ ಚೂರನ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊಡ್ದು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಆ್ಯಂಡ್ ಇದು ಫಸ್ಟ್ ನಮ್ಮ ಕ್ಲೀನ್ ಮಂತ್ ದೀಡ್ಕ The storms we chase are leading us, and love is all we'll ever trust. Yeah, no, I don't. Na rankin clean on podu nanu deppode guys. In depper screwdriver is kappere ide depper akone tricks tole. Without screwdriver we can take this. Through the wastelands, through the highways, till my shadow turns to sun rays. Chinna tirkale depper akone. Deppe onji kai tapuchi. Guys, ಮರತವು ಇದಕ್ಕೋಸ್ಕರ ಮಿತ್ತುಳ್ಳೆ ಮರತ ಮಿತ್ತುಳ್ಳೆ ಶಾರ್ಟ್ ಅಂಚೆನ್ ಇಲ್ಲಡೆ ಬತ್ತ ಇಲ್ಲಲ್ಲ ಅವಳು ಪಂಪ್ ಶೆಡ್ದವಳು ಚೂರು ಎಡ್ಡೆ ಅಂತ ನೀರೇ ಉಂಡು ಪಂಡಿರು ಪಪ್ಪ ಇಲ್ಲಲ್ಲ ಉಂಡ ತೋಡು ತೋಜಿ ಕ್ಯಾಮರಾಡು ಬಟ್ ಕೆಂಪು ಆತಂದ್ರೆ ಇರೆದಾಲ ಎಡ್ಡೆಜ್ಜಿ ಬಾರಿ ಬಂಗಡು ಮರಕ್ಕೆ ಬರ್ತೇನೆ ಅವು ವೇಸ್ಟ್ ಆಂಡ್ ಬರ್ತೇನಲ್ಲ ಇತ್ತ ಕತ್ತಿ ಪತ್ತೊಂದು ಪಂಪ್ ಶೆಡ್ ತಡೆ ಪೋಂದುಲ್ಲೆ ಅವಳು ಎಡ್ಡೆ ಅಂತ ಕುಕ್ಕುದ ಇರೆ ಉಂಡಿಗೆ ಬಲೆ ಪೊಯ್ ನಮ್ಮ ಬೇಟೆ ಕುಕ್ಕಿನ ಇದೆ ಕತ್ತಿತು ನಾನು ನೆನಪಾಂಡಿ ಇಂಕ ನಿಖಲ್ ಇರಲ್ಲ ಸಬ್ಸ್ಕ್ರೈಬ್ ಅಂತದ್ದು ಜರ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇತ್ನೆಟ ಸಬ್ಸ್ಕ್ರೈಬ್ ಅಂತದ್ದು ಜರ ನನ್ನ ಸಬ್ಸ್ಕ್ರೈಬ್ ಅಂತದ್ದು ಜರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆ್ಯಂಡ್ ಇತ್ತ ಪೊಯ್ ನಮ್ಮ ಕುಕ್ಕುದೆರೆ ಬಸ್ ಬಾರಿ ಬಂಗಾಳ ಈ ತೀರ ತಿಕ್ಕೊಂಡು ಯಾವು ಫ್ರೂಟು ಮನೆ ರೆಡಿ ಉಂಟು ನಾನು ಕೊನಪುಣ ಅಂಗಡಿಗೆ ಕೊಡದು ನೀವು ಇದು ಫ್ರೆಶ್ ಆದ ಪೋಪುಣ ಪೂಜೆಗೆ ಅಷ್ಟೊತ್ತಿಗೆ ಆಗ್ತದಿಲ್ಲ ಪೂಜೆ ಎಲ್ಲ 10 ಗಂಟೆಗೆ ಗೈಸ್ ಎಂಚಾಂಡ್ ತೋರಣ ಕಮೆಂಟ್ ಮಾಡ್ತಿದ್ದೆ ಕನ್ನಡ ಕಿಚನ್ ಏ ತೋರಣಕ್ಕೆ ಕತ್ತುರುಟೆ ಹೆಜ್ಜೆ ಮಾಡ್ಬಿಡೆ ಅದು ಕುಕ್ಕುದ ಇರುತ್ತ ಸಾಲು ಓಕೆ ಗೈಸ್ ಎಂಚಾಂಡ್ ತೋರಣ ಕಮೆಂಟ್ ಮಾಡ್ತಿದ್ದು ಪಲ್ಲೆ ಆ್ಯಂಡ್ ತೋರಣಗ ತುಳು ಟೆನ್ಸ್ ಮಾಡ್ಬಿಡಿ ಅಂತ ಕಮೆಂಟ್ ಮಾಡ್ತದೆ ಪಲ್ಲೆ ಫುಲ್ ಕ್ಲೀನ್ ಒಂಜ ಐನ್ ರಾಟ್ ತುಂಡು ಮನ್ಪು ಊದೋತಿ ದಕ್ಕೊಡ್ತು ಜನ ಸಾದಿಡೆ ದಕ್ಕ ನಾ ಎನ್ನ ತಕ್ಕೋ ಜನ ಬಳಿಪಿ ಅಬಡಪಡು ಎಂಚಿನ ಈತ ಕಾಸ್ಟ್ ಇದ ಪಟಾಕಿ ಏತು ಪೊರ್ತು ಪುಡೆಯಾರೆ ಅವು ಚೆಕ್ ಪೊನ್ನರಡ ದಾಲೆಜ್ಜಿ ಬತ್ತಿನ ಅರ್ಧ ಗಂಟೆ ಅವಂತ ಅವು ಪೊತ್ತು ಚೂರು ಪುಡಪ್ಪುಂಡು ಚೂರು ಪೊರ್ತಾವಡು ಸಾದಿರ ತೋಡು ಬಂದ ಏಕಲ್ಲ ಪಟ ಗಿಡ ತೋರ್ಸಾಡಿ ಗೊತ್ತುಂಟು ಪುಡಪುಂಡೆ
ರಿಪೂಜಿ ಮಾಮ ಬುಡಪ್ಪರ ಈರಂಚಿನ ತಂದ್ರು ವಿಡಿಯೋ ಆಗ್ತದೆ ಮತ್ತೆ ನೆಡ್ತೇರು ಆವೋ ಸತ್ಯಕ್ಕೆ ಜುಂಜು ಪೋಡಿಗೆ ಎಂಕೊಂದು ದಕ್ಕುಡು ಪೋಡಿಗೆ ಸಾಧ್ಯ ಅದಿಲ್ಲ ಏ ಬಜ್ಜಿ ಇಂಜಿ ಕೂರು ಅರಿ ಬಜ್ಜಿ ಇಂಜಿ ಕೂರ್ರಪ್ಪ ಈ ಸಲ ಪೋಡಿ ಪೇರ್ ನಿಜ್ಜಿ ಎಂಚಿನ ಅಲ್ಲವು ಕೊರಿಗೆ ಯಾರೊಂದು ದಕ್ಕವೆ ಈ ವಿಡಿಯೋ ಅನ್ಬಿಡು ಚಿಂಚು ನಾ ಈ ವಿಡಿಯೋ ದಕ್ಕೊಡೆ ಅಜ್ಜ ಓಡಿ ದಕ್ಕೇರಿ ಪುಯ್ ಅವು ಪಟಕ್ಕೆ ಇಪ್ಪಟ್ तस्य पलान्तपलान्तवायान्तरायाख्यवाक्यं फलक्ष्मीपैतमान् देवस्तगट्टेर्तिष्ठवनिदातः प्रातुर्भोधोर्मिराश्लेत्रिङ्गेर्तिवृत्तिं ददातु मे सत्यवादार्लाञ्जयष्टामलक्ष्मीप्रात्याज्ञम् अबोधिमसम्प्रत्यञ्जा सर्वात्मजमेकरागन्धद्वारान्तरादिशान्तिवृष्टाङ्गरैहिणीम् ईश्वरेकं सर्वभूतानन्दामिहोपप्रियेहिं न सक्का भवाकोदिं वाचस्पत्यपदीप्रियं पशूनागं रूपमन्यस्य मयि श्रीश्वैताञ्चः कर्तव्येन प्रजाभूता वै सम्भवकर्तमाञ्जलिं वादयने प्लये भाद्रं पद्मवान्यम् आपस्पृजन्तस्य ज्ञाने क्रीतपदवेकरे निचदेवी मातरं किं वादयने प्लये आर्द्रां विक्रणीमकिन्दुपण्डहीनं क्रियाहीनं भक्तिहीनं महीश्वरीं यत्कोयि मया देवीं परिपूर्णं दुस्ते ज्ञानात् वा प्रमादात् वा वैकल्यासाधनस्य आग्नेय सर्वदेवानां धूपो यं प्रचं धूपमाग्रहपयामि ज्योतिषुक्लस्य देवता देवानागं धूम्या प्रभाकरो महादेया दीपो यं पुण्यं सुन्दर्शयामि कायेन नित्यभक्तां गरीहं ईश्वरेकं सर्वभूतानं ಹ್ಯಾಪಿ ದೀಪಾವಳಿ ಗೈಸ್ ಹ್ಯಾಪಿ ದೀಪಾವಳಿ ಗೈಸ್ ಈ ವ್ಲಾಗ್ ನಿಕ್ಲೊಟ್ಟಿಗೆ ಅಂತ ವಿಷಯ ಶೇರ್ ಮಾಡ್ತಾರೆ ವಿಷಯ ಅಂದ ಒಂಜಿ ಪಾತೆರ ದಾಯ್ತ ಪಂಡ ನಿಕ್ಲ ಲೈಫ್ ಲೇರಾನ್ ಇಪ್ಪೇರಿ ಏಪತ್ತು ನೆಗೆಟಿವಿಟಿ ನಿಕ್ಲ ದಾಯ್ತಾನೆ ಒಂಜಿ ಕೆಲಸ ಮನ್ಪಡು ಒಂಜಿ ಎಡ್ಡೆ ಕೆಲಸ ಮನ್ಪಡು ದಾಯ್ತಾನ ಒಂಜಿ ಅಚೀವ್ ಮನ್ಪಡು ಆತೇನೆ ಮಂತೇನೆ ನನದಾಯ್ತು ಮನ್ಪೇರೆ ಆಯ್ತ ಅಂಚೆ ದಾಯ್ತಾನ ಒಂಜಿ ನೆಗೆಟಿವಿಟಿ ಇಪ್ಪುಂಡೆ ಅಕ್ಲ ಪಾತಾರೆ ಬಾಯಿಡ್ ಸೊ ಅಕ್ಲೇನು ಆಯ್ನಾತ್ ಅವಾಯ್ಡ್ ಮನ್ಪಡು ನಿಕ್ಲ ಜಾಸ್ತಿ ಅಕ್ಲ ಬಗ್ಗೆ ಥಿಂಕ್ ಮಂತ್ ದಾಲ ಯೂಸ್ ಇಚ್ಚಿ ಬಿಕಾಸ್ ಅಕ್ಲನ ಕೆಲಸನೇ ಅವು ಅಕ್ಲೇನು ಇಂಪ್ರೆಸ್ ಮಂತಂದು ಕೂಡ ನಮ್ಮ ಕೆಲಸ ನಮ್ಮ ಅನ್ಪೇರೆ ಆಪುಜಿ ಸೊ ನಿಕ್ಲ ಅಕ್ಲೇನು ಆಯ್ನಾತ್ ಅವಾಯ್ಡ್ ಮನ್ಪುಳೆ ಆ್ಯಂಡ್ ಎನ್ನ ಕೆಲಸದಾಯ್ತು ಎನ್ನ ಕೆಲಸ ಎಕ್ಸಾಮ್ಗೂ ಓದುನೆ ಡ್ರೆಸ್ ಸೇಲ್ ಮನ್ಪುಣೆ ಕಾಲಿನ ಕೊನಪುಣೆ ವ್ಲಾಗ್ ಮನ್ಪುಣೆ ಬುಕ್ ಎನ್ನ ಪಿರೊಂದು ಚಾನಲ್ ಉಂಡು ಐಟ್ ಇನ್ಫಾರ್ಮೇಷನ್ ವೀಡಿಯೋ ಪಾಡ್ನೆ ನೆರ್ದು ಬುಡ್ದು ಏರದಾಯ್ತು ಒಂಜಿ ಪಂಡೇರು ಅಕ್ಲಿ ಅಂಚ ಪಂಡೇರು ಅಕ್ಲಿ ಇಂಚ ಪಂಡೇರು ಬೇಲೆ ಇಜ್ಜಿ ಕೆಲಸ ಇಜ್ಜಿ ಕಾಸಿಜ್ಜಿ ಅಂಚ ಪದ ಜಾಸ್ತಿ ಥಿಂಕ್ ಮಂತ್ ದಾಲ ಯೂಸ್ ಇಜ್ಜಿ ಥಿಂಕ್ ಮಂತ್ದು ಪೊಕ್ಕಡೆ ವೇಸ್ಟ್ ಮಂಡೆ ಇಚ್ಚ ಆಯ್ತು ನಮ್ಮ ಜಾಲಿ ಹಿಡಿತನ್ನ ನಿಕ್ಕೆಲ್ಲ ಜಾಲಿ ಹಿಡಿಪ್ಪುಲೆ ಆ್ಯಂಡ್ ಈತೆ ಗೈಸ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಜಾಸ್ತಿ ಪಾತಿರ್ನ ಬೋರಿಂಗ್ ಆದಿಪ್ಪುಂಡು ಅಂಚ ಈ ವ್ಲಾಗ್ ಎಂಚಾತನಂದು ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪನ್ನೆ ಆ್ಯಂಡ್ ಆತೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ದಯತಲ್ಲ ಒಂಚಿ ಕಮೆಂಟ್ ಮಂತ್ ಪನ್ನೆ ಗೈಸ್ ದಯತಲ್ಲ ಸಜೆಷನ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಬಾಯ್